చెప్పడం కలిగే అమూర్త కలిగే చెప్పడం ఉంది మరక ಕಂಬಳಾಡಿ ಏರು ಜಾಬುದು ಏರು ಜಬ್ಬರ ಪಟ್ಟಿ ಬರ್ತದೆ ಈ ಮಾದಂತದ್ದೆಲ್ಲ ಬಾರ್ಕೆದಲ್ಲ ಯಾಕಂದ್ರೆ ಇರಾದು ಒಂದು ಕೊಟ್ಟೆ ನಾನು volunteer dumbu jappulle
బలిపరండి ఒక్క గుడ్డ కట్టది
ಪುರ್ತಗಾಲಿಗೆ ಬತ್ತ ಹೆಜ್ಜೆ ಬೇಲೆ ಹೆಜ್ಜೆರ ಒಂದು ಬರ್ತದೆ ಆ ಪುರ್ತಗಾಲಿಗೆ ಈ ಜಾತಿ ಸಾಮಾನ್ಯದ ಕೊಡ್ತದು ಎನ್ನ ನಲ್ಕೆ ಮಲ್ತೊಂದು ಬರ್ಪೆ ಈ ಪುರ್ತಗಾಲಿಗೆ ಅಗೆಲು ಶಿಕಾರ ಮಾತ್ರ ನಮಸ್ಕಾರ. ಗಗ್ಗರ ಚಾನೆಲ್ ತೂಪನ ಮಾತಾ ಭಕ್ತಾದಿಲೆಲ್ಲ ಕಾಡಬೆಟ್ಟು ಗೊತ್ತು ಸತೀಶ್ ಕುಮಾರ್ ಮಲ್ಪನ ಸಾಷ್ಟಾಂಗ ನಮಸ್ಕಾರಗಳು. ಬಂದುಲೆ ನವೆಂಬರ್ 21ನೇ ತಾರೀಕು ಇನ್ನು ಕಾಡಟ್ಟು ಗೊತ್ತು ನೂದಾಲು ಪಟ್ಟಡು ಪಂಜುರ್ಲಿನ ಕಂಬಳದ ಕೋರಿ ಕಾರ್ಯಕ್ರಮ ನಡೆತೊಂದು. ಈ ಕಾರ್ಯಕ್ರಮ ಏಪಲ್ ಶುರುವಾತಿನ ಮನ್ಪುನ ಜ್ಞಾನ ಎಂಕ್ಲೆಗಿದ್ದಿದೆ ಬಣ್ಣ ಅನಾದಿ ಕಾಡದಿಂದ ಈ ಗ್ರಾಮಡು ಕಾಡಟ್ಟು ಗೊತ್ತು ಪಂಜುರ್ಲಿನ ಮೆರವನ್ ಬತ್ತಿನ ಚಿತ್ನ ಸ್ಥಾನ. ಆ ಸ್ಥಾನಮಾನನು ಅಂಚನೆ ಇನ್ನಿಮುಟ್ಟಾಗ ಒರಿಪ ಒಂದು ಆಯನ ಕಂಬಳದ ಕೋರಿನ ಬಾರಿ ಗೌಜಿಡ್ ಜನಕ್ಕಳ ಮಾತ ಸಹಕಾರದು ನಡಪ ಒಂದು ಇಲ್ಲಿ ಸುರುಕಾದ ಇನಿ ದುಂಬುದ ಕಾರ್ಯಕ್ರಮ ಮೂಜಿನತ್ತ ಕಾರ್ಯಕ್ರಮ ಉಂಡು. ಮೂಜಿನತ್ತ ಕಾರ್ಯಕ್ರಮ ಪಣಂದ್ಕೊಂಡು ಸುಮಾರು ಹಾಕೊಂಡು ಇನ್ನಿತ್ತ ಕಾರ್ಯಕ್ರಮ ಪಂಪೆ ಬುಲ್ಪು 7 ಗಂಟೆಗೆ ಕಾಡಟ್ಟು ಗುತ್ತದ ಎರ್ಲು ಕಂಡೋಗಿ ಜಪಡವರ ನಿನ್ನ ಜಪಡವನ ಮತ್ತು ಕ್ರಮಕ್ಕಲ್ಲ ನೆಕ್ಕೆ ಸಂಬಂಧಪಟ್ಟದು ಗ್ರಾಮದ ಒಂಜಿ ವರ್ಗದ ಜನ ಆರು ಎರ್ಲೇನು ಕಂಡೋಗು ಕೇಂದ್ರದು ಜಪಡವನ ಐತ ಜಪಡವನ ಪುರ್ತಗೂ ಊರು ದಾಖಲು ಬ್ಯಾಂಡ್ ವಾದ್ಯ ಕೊಂಬು ಕದನಿ ಡೋಲು ಗರ್ನಾಲ್ಡ್ ಎರು ಜಪಡಾದು ಐತೊಟ್ಟಿಗೂ ಕಂಡೋಗೊಂದು ಸುತ್ತು ಬರ್ತದೆ. ಐದು ಬೊಕ್ಕ ಕೊರಗ ದೈವದ ಗುತ್ತುಡು ಕೊರಗ ದೈವದ ನೃತ್ಯಪುರ ನಡಪುಂಡು. ಕೊರಗ ದೈವದ ನೃತ್ಯಪುರ ಅದು ಬತ್ತಿನಂಚಿತ್ನ ಮಾತ ಊರ್ದ ಜನಗಳಿಗೆ ಫಲಹಾರದ ವ್ಯವಸ್ಥೆ ಆದ ಕಾಡಟ್ಟು ಗುತ್ತದ ಆಡಳಿತ ದೈವ ಗ್ರಾಮ ದೈವ ಪಂಜುರ್ಲಿನ ಗಗ್ಗರ ಸೇವೆ ನಡಪುಂಡು. ಈ ಗಗ್ಗರ ಸೇವೆಗೆ ಮಸ್ತ್ ಜನ ಊರ್ದಾಕ್ಲತ್ತಾನೆ ಪರ ಊರ್ದಾಕಲ್ಲ ಶ್ರದ್ಧೆ ಭಕ್ತಿಡು ಬತ್ತು ಭಾಗವಹಿಸಾದು ತನುಮನ ಗನಟು ಮತ್ತು ಸಹಕಾರ ಕೊರ್ಪೇರು ಬೊಂಡದ ಸೇವೆ ಮಲ್ಪೇರು ಅಂಚನೆ ಪರಕ್ಕೆ ಬುಕ್ಕಾಯನ ಗಂಧ ಪ್ರಸಾದ ತಂದು ಪೋಂಡ ಒಂಜಿ ಜನಕ್ಲೆಗ್ಲ ನೆಮ್ಮದಿ ಶಾಂತಿ ಏರೇನು ನಂಬುದು ಬತ್ತೇನ ಕೈ ಬಿಡೋದು ನಂಚಿತ್ನ ದೈವ ಕಾಡೊಟ್ಟು ಗೊತ್ತು ನುದಾಲ್ ಪಟ್ಟದ ಗ್ರಾಮ ದೈವ ಪಂಜುರ್ಲಿ ಬಣ್ಣ ಪುದರ್ ನೆಟ್ಟ ಊರಿಡ್ಕ ಪಸೆರದುಂಡು ಅಂಚಾಡ್ದಾರು ಮಸ್ತ್ ಜನ ಒಂಜಿ 1000 ಜನದ ಮಿತ್ತಲ ಈ ಒಂಜಿ ಸೇವೆಗೆ ಭಾಗವಹಿಸಬೇರು. ನೆಟ್
ನನ್ನೊಂದು ಕಾಡೊಟ್ಟು ಗೊತ್ತದ ಈ ಕಂಬಳದ ಕೋರಿದ ವಿಶೇಷತೆ ಎಂದು ಬಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹಲವಾರು ಗುತ್ತು ಮನೆತನ ಇತ್ತನಲ್ಲ ಆ ಕೆಲವು ದಾನ ಕಾರಣಡು ಆ ಕಟ್ಟಲೆ ಪೂರ ಉರಿದು ಪೋಂಡು ಕಂಬಳದ ಕೋರಿ ಮತ್ತು ಉರಿದು ಪೋಂಡು ಕಂಬಳ ಇನಿ ಪೂಂಕಾರ್ಯ ಪಾಡಿನ ಕಂಡೂರು ಮತ್ತು ಇನಿ ತೋಟ ಕಾಲಾದಿ ಕಟ್ಟಡು ಒರಿಪರ ಬಲ್ಲಿ ಆ ವಂಚನೆ ಉರಿಯೋಡು ಬಂದ ಉದ್ದೇಶ ಬೊಕ್ಕ ಜನಕಲ ಮಿತ್ತ ಇತ್ತಿನ ಹಿಡಿತ ಪ್ರೀತಿನ ಪಂಜುಲಿ ಮೂರು ಈ ಕಾಡೊಟ್ಟು ಗ್ರಾಮಡು ವರ್ತನೆ ನಡೆದವರ ಅನಾದಿ ಕಾಲಡು ಎಂಚ ನಡ್ತೊಂದು ಬತ್ತಂಡ ಕಾಲಾದಿ ಸೇವೆಲು ಐತೊಟ್ಟಿಗೆ ಪೂಂಕಾರ್ಯದ ಕಂಬಳ ಅಂದ ಬಂಡ ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ರಡ್ಡು ಮೂಜಿ ದಿಕ್ಕಡು ಮಾತ್ರ ಇಪ್ಪುನು ಐಟ್ಟು ಒಂಜಿ ಪುದರ್ ಪೋಯಿನ ಚಿನ್ನ ಕಾಡೊಟ್ಟದ ಪೂಂಕಾರ್ಯದ ಕಂಬಳ ನಿನ್ನ ಪೂಂಕಾರ್ಯ ತಯಾರು ಮಲ್ಪರಗ ಆಚಾರಿ ವರ್ಗ ಐದು ಬೊಕ್ಕ ಐನು ಸಿಂಗಾರ ಮಲ್ಪಂಚಿನ ಬಂಡಾರ್ಲೆ ನಂಜಿ ವರ್ಗ ಪ್ರತಿ ಒಂಜಿ ಜಾತಿಗಳ ಪ್ರತಿ ಒಂಜಿ ಆಯ್ನ ಜಾತಿಗೆ ಅನುಸಾರವಾದ ಒಂಜೊಂಜಿ ಸೇವೆನ ಮೂಲು ಒದಗಿಸೋದು ಕೊಡ್ತೀರಿ ಅವು ಮಾತೆಲ್ಲ ಅಕಲ ಸೇವೆನ ಕ್ರಮ ಪ್ರಕಾರವಾದ ಚಾಚು ತಪ್ಪ ಅಂದೆ ಪೊರ್ತು ಬತ್ತದ ಮಲ್ತೊಂದು ಆಯ್ನ ಪ್ರಸಾದ ಇತ್ತೊಂದು ನೆಮ್ಮದಿ ಜೀವನ ಮಲ್ತೊಂದು ಉಳ್ಳೇದು ಇನಿ ಪೂಂಕಾರ ಬಂಡದಾದ ಅಂದು ಬಂಡ ಇನಿ ನಾಲ್ ಕಲ್ಲದ ಚಕ್ರ ಆ ಕಲ್ಲದ ಚಕ್ರಗೂ ಅಟ್ಟೆ ಕಟ್ಟಿದ್ದು ಐಟ್ ಗಡ್ಡೆ ನೋಡಿದ ದುಂಬೆ ಅವು ಅಚಾರಿ ಬತ್ತದ ತಯಾರು ಮಲ್ತದ್ದು ಇನಿ ಬಂಡಾರಿ ಐನು ಪೂ ಮಾತ ಪಾಡ್ದು ಶೃಂಗಾರ ಮಲ್ಪದು ಅವು ಒಂಜಿ ತೇರದ ರೂಪಡು ಬರ್ಪುಂಡು ಐನ ಕಾಡೊಟ್ಟು ಗೊತ್ತುಡು ಪಂಜುಲ್ಲಿನ ಗಗ್ಗರ ಸೇವೆ ಆದ ಆಯ್ ಅಣಿಕ್ ಪೊರ್ತಾಪನ ಪೊರ್ತುಗು ಅಣಿಕ್ ಅವರ ಉಲಾಯಿ ಬೋಪನಾಥ ಪೊರ್ತುಗು ಮೂಲು ಮಾತೆಲ್ಲ ಪಿರಪ್ಪ ಅಂಚೆನೆ ಕಂಡದಡೆಗೆ ಪಾರುಂಡು ಕಂಡದಲ್ಪ ಪೋನಾಗ ಗುತ್ತು ದಾಖಲೆ ಊರ್ ದಾಖಲೆ ನಾಲ್ ಗುತ್ತು ಬೊಕ್ಕ ಮಾತ ಸೇರ್ದು ಅಡೆಗೆ ಪೋದು ಅವಳು ಪಟ್ಟಿ ಮಾತ ಕೊರ್ರುಂಡು ಏರಿಯರು ಬಲ್ಲು ಒಯ್ಪುನಕಲ್ಲೇರು ಪೂಂಕಾರ್ಯದ ಬಂಡಿ ಒಯ್ಪುನಕಲ್ ಏರಿಯರುಳ್ಳೇರು ಅಕ್ಲೆಗ್ ಮಾತ ಪಟ್ಟಿ ಕೊರ್ರುಂಡು ಎರು ಕಂಡೋಡು ಬುಲಂತದ ಎರು ಮಿತ್ತು ಬಡತ್ತವರಾಗ ಐಕ್ಯ ಪಟ್ಟಿ ಕೊರ್ರುಂಡು ಅಕ್ಲೆ ಮಾತ ಪಟ್ಟಿದೆ ತೊಂದು ಅದು ಪೂಂಕಾರ್ಯನು ಅಪ್ಪಣೆ ಬತ್ತೊಂದು ಬಟ್ನ ಅಪ್ಪಣೆ ಬತ್ತೊಂದು ಆಯ್ನ ಪೂಂಕಾರ್ಯದ ಬಂಡಿಗೆ ಬಲ್ಲು ಪಾಡ್ದು ಕೇಂಡ್ದು ಬೊಕ್ಕ ಕಂಡೋಡು ಒಯ್ಪುನ ಅವು ಮೂಲು ಕಾಡೊಟ್ಟು ಒಂದು ವಿಶೇಷತೆ ದಾದ ಬಂಡ ನೆಕ್ ಬಿಲ್ಲವ ಸಮುದಾಯದ ಮಾತ್ರ ಕಂಡೋಗಿ ಜತ್ತದೆ ಆ ಐನು ಒಯ್ಪುನ ಅನ್ಕೊಂಡು ಪದ್ಧತಿ ಅವು ಎಂಕ್ಲು ಮಲ್ತನತ್ತು ಅನಾದಿ ಕಾಲದಿಂದ ನಡ್ತಂದು ಬರ್ತದೆ ಆ ಕಟ್ಟಣ ತಪ್ಪರ ಬಿಡಂದೆ ಕಾಡೊಟ್ಟು ಗ್ರಾಮದ ಸಾದಾ ಇತ್ತಿನ ಜವನಿಯರು ಮಾತ್ರ ಜತ್ತದೆ ಆ ಬಲ್ಲುಡು ಒಯ್ತದ ಐ ನಡು ಕಂಡೋಕೊಂಡು ಓಪನ ಒಯ್ತಂದು ಓಪನ ಪೂಂಕಾರ್ಯ ಬಂಡ ಬಹುಶಃ ಕಾಡೊಟ್ಟು ಬಂಟ್ವಾಳದ ದಕ್ಷಿಣ ಜಿಲ್ಲೆಡೆ ಒಂಜಿ ರಡ್ಡು ಮೂಜಿ ಕಾಡೆಟ್ಟಿಪ್ಪುನು ಐಟ್ ನಿರಂತರವಾದ ಉಂತ ಅಂದ್ರೆ ಇನಿಮುಟ ನಡ್ತಂದು ಬರ್ತನ ಕಾಡೊಟ್ಟು ಗೊತ್ತದ ಒಂಜಿ ವಿಶಿಷ್ಟ ಅವು ಬಂಡ ಅವು ಎಂಕಲ್ನತ್ತು ಅವು ಎಂಕಲ್ನ ಚಾವಡಿ ಇಪ್ಪುನ ಪಂಜುಲ್ಲಿನ ಶಕ್ತಿ ಆ ಐನು ಒಯ್ತೊಂದು ಹೋದಾದ ಐತೊಟ್ಟಿಗೆ ನಾಗಬ್ರಹ್ಮೇರ ಅಲ್ಪ ಉಂಡಾಪೇರು ನಾಗಬ್ರಹ್ಮೇರು ಕುದುರೆ ಬೊಕೊರಿ ನಾಗಬ್ರಹ್ಮೇರ್ನ ದೂತೆಯನ್ನು ಬನ್ನೊಳ್ಳಿ ಒಂಜಿ ಭಟ್ರನ ವೇಷ ಮಾತ ಪಾಡ್ದು ಬೊಕೊಂಜಿ ಬಿರು ಉರವೆಯನ್ನು ಒಂಜಿ ನೆಟ್ಟು ಒಂಜಿ ಮಲ್ಪುವೇರು ಅವು ಐನು ಮಾತ ಪತ್ತ ಸುತ್ತು ಬರ್ತದೆ ಪಿರಪ್ಪ ಕಾಡೊಟ್ಟು ಗುತ್ತು ಬರ್ತದೆ ಐದೊಕ್ಕ ನಾಗಬ್ರಹ್ಮೇರ್ನ ಅಲ್ಪ ನುಡಿಯಾದ ಅಲ್ಪ ಆಯನ ನಾಗಬ್ರಹ್ಮೇರ್ನ ಪ್ರಸಾದ ಆದ ಅಲ್ಪ ನಾಗಬ್ರಹ್ಮೇರ್ನ ಕರಿಪುಂಡು ಐದೊಕ್ಕ ಪಂಜುಲ್ಲಿ ಅಣಿ ಆದ ಪಂಜುಲ್ಲಿನ ನುಡಿಕಟ್ಟುಪುರ ಆದ ಐದೊಕ್ಕ ಮಾತೆರೆಗಳ ಗಂಧ ಪ್ರಸಾದ ಕೊದ್ದು ಉಣಸ್ಸು ಮಾತ ಆದ ಬತ್ತನ ಮಾತೆರೆಗಳ ಉಣಸ್ಸು ಮಾತ ಆದ ಈ ಕಂಬಳ ಕೋರಿದ ಈ ಕಟ್ಟಿನ ಇಡೆಗೆ ಮುಕ್ತಾಯ.
Nani Katpichi Kaila Korinchi Kamula Oipanchi Kamula Oipanchi Bukara Tonak Muguliyat Nujo Ijo Ijo Kattichi Neru Pero Pero Ganchavario Paichi Neru Kadali Ganchavario Ijo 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 Australia Australia Marat Ijo ಅಂಜನೆ ಮುಟ್ಟಿತ್ತಾಯಗಳ ನೂದು ಕೊಂಬುಲ ನೂದು ಧರ್ಮಲ ಇವಂಜಿ ಬಟ್ಟಿದಾದ ತೋಜಿ ಬಟ್ರನ್ನ ಈತು ವಾಲೆ ಓದಿನಕ್ಕೆ ರಾಶಿಯನಗಲ್ಲ ಸಂಕ್ಷಿಪ್ತವಾದ ಈ ಕಾಡೊಟ್ಟು ಗೊತ್ತಿದ ಕಂಬಳ ಕೋರಿದ ವಿಷಯನ ಪಂಡೆ ನೆಟ್ ಕಟ್ಟುಲು ಮತ್ತು ಮಸ್ತುಲ್ಲ ಕಟ್ಟಿಗೆ ಕೊರತೆ ಬರಂದ್ಲೇಕೊನೆ ಕಟ್ಟಿಗೂ ದೈವ ಬರಲೇಕೊನೆ ಕಟ್ಟಿಗೂ ಕುಂದು ಬರಂದ್ಲೇಕೊನೆ ಎಂಕಲ ದೈವದ ಆಜ್ಞಾಪಾಲಕೇರಿ ಎಂಕಲ್ ಗುತ್ತದಾಕಲು ಬಂಡ ಎಂಕಲ್ದಾಲ ಮುಂಡಾಸ್ ಕಟ್ಟ ತಿರುಗುನಕ್ಲತ್ತು ಎಂಕಲೆಗಲ ಒಂದು ಚಾಕರಿ ಗುತ್ತದಾಕಲು ಬಂಡಲ ಒಂದು ಚಾಕರಿ ಮಾಡ್ನಾಕೆ ಎಂಕಲ ದಾಲ ಒಂದು ಮಿತ್ತದಾಕ್ಲತ್ತು ಆ ಚಾಕರಿ ಮಾಡಿನವರೆಗೂ ಸೇರ್ನಾಕ್ಲಿ ಎಂಕಲ್ಲ ಅಂಚೆನೆ ಶ್ರದ್ಧೆ ಭಕ್ತಡು ఆయన ನಮ್ಮೊಂದು ಬತ್ತನಾಕ್ಲು ಎಂಚಿನ ಬಾರಿ ಇತ್ತನಲ್ಲ ఆయన ಮಿತ್ತೆ ಪಾಡ್ನಾಕ್ಲು ಲಾಭ ನಷ್ಟಲ್ಲ ಅಂಚೆನಿ ಎಡ್ಡೆ ಸ್ವಾಮಿ ಪಂಜುಲಿಂದು ಅನ್ಪನಾಕ್ಲು ನಷ್ಟ ಅಯ್ಯೋ ಪಂಜುಲಿ ದಾನಿ ಎಂಚ ಮಲ್ತ ಅಂದು ಕೇಳ್ನಾಕ್ಲು ಅಂಚ ಕಣ್ಣಿಗೆ ನೀರು ಬರ ಜಪ್ಪಡ ಒಂದೆ ಮಾತೆಲ್ಲ ತಿನ್ನ ಪೆದ್ದಿ ಅಪ್ಪೆ ಲೆಕ್ಕ ಸಾಂಕೊಂದು ಎಂಕ್ಲೆ ಗುತ್ತದಕ್ಲೆ ನೋಡು ಊರ್ದಕ್ಲೆ ನೋಡು ಅತ್ತನ ఆయన ಕೈತದ ಏರಿ ತರೆ ಬಗ್ಗಾದ ಶರಣು ಬಣ್ಣದ ಬರ್ಪೇರ ಅಕ್ಲೇನು ತನ್ನ ಜೋಕುಳ ಲೆಕ್ಕ ಸಾಂಕಂಡ ಅಪ್ಪೆ ಆದ ಪೆದ್ದಿನ ಅಪ್ಪೆ ಆದ ಸಾಂಕಡ ಸಮ್ಮಲೆ ಲೆಕ್ಕ ತೂಪನಂಚಿನ ದೈವ ಎಂಗಿನ ಕಾಡುಟ್ಟು ಗುತ್ತು ನುದಾಲು ಪಟ್ಟದ ಪಂಜುಳ್ಳಿ ಅಂಚ ಪಂಜುಳ್ಳಿನ ಆಶೀರ್ವಾದ ಅತನ ಕೃಪೆ ತೂಪನಂಚಿತ ಮಾತಾ ಭಕ್ತರ ನಿಮಿತ್ತ ಇಪ್ಪಡು ಪಂಡದು ಕೇಳೊಂದು ಮಾತ್ರೆಗಳ ಎಡ್ಡೆ ಆವಡು ಬರ್ಪಿನ ನವೆಂಬರ್ ಹೆಚ್ಚಿನ ಅಂಶ ನವೆಂಬರ್ 21, 22 ತಾರೀಕಿಗೆ ವರ್ಷದ ಆಪುಂಡು ತಮಿಳ್ದೋರಿ ಅದಕ್ಕೆ ನಿಕ್ಲೇನು ಮಾತೆರನಲ್ಲ ಈ ಗಗ್ಗರ ಚಾನಲ್ ತೂಪನಂಚಿತ ಮಾತಾ ಭಕ್ತರನಲ್ಲ ಬರಡು ಪಂಡದು ಆಹ್ವಾನ ಮಲ್ತೊಂದುಲ್ಲ ಮಾತೆಗಳು ಎಡ್ಡೆ ಆಡು ಆ ದೈವದ ಪ್ರಸಾದ ಮಾತೆಗಳ ತಿಕ್ಕಡ ಬಂಡದು ಅನ್ನಿಕ್ಲೇಳ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ತೊಂದು